ಸುನಂದ. ಸುಲೋಚನ. ಎಂಚಲ್ಲಯ್ಯ? ಯಾನ್ ಹುಷಾರಿಲ್ಲಯ್ಯ. ಏತು ವರ್ಷ ಹಣ್ಣು ಮರಿದೆ ನಿನ್ನಂತೂ ಒಂದೆ. ಜಿಂಜ ಟೈಮ್. ಯಾ ನಿನ್ನ ನಾಡೊಂದು ಏತು ಸಲ ಇಲ್ಲ ಸ್ವಲ್ಪ ಬತ್ತೆ ಗೊತ್ತುಂಡ ಏರಡ ಕೇಂಡಲ ಈ ಓಲ್ ಪೋತಂದು ಏರ್ಲ ಪಂತಿನೇ ಇಜ್ಜಿ. ಯಾನ್ ಧಾರವಾಡ ಹೊಡಿತ್ತೆಯ. ಎಂಚೊಲ್ಲೈತೆ? ಇಂದ ನಿನ್ನ ಕಣ್ಣೆದುರು ಉಂತದೆ ತೋಜ್ಜ ಗೊತ್ತಾಪುಜ. ಇಂಕ್ ಏತು ಖುಷಿ ಆವೊಂದುಂಡು ಪಂಡ ಅವಿನ್ ಪನೇರ ಒಂದಿಜ್ಜಿ. ಇಂಕ್ಲಂಚೆ ನಿನ್ನಂತೂ ಒಂದು ಸುಮಾರು ಟೈಮ್ ಆಂಡತ. ಇತ್ತೆ ಓಲುಲ್ಲ? ಯಾನ್ ಇತ್ತೆ ಧಾರವಾಡ ಹೊಡಿತ್ತೆ, ಇತ್ತೆ ಟ್ರಾನ್ಸ್ಫರ್ ಆದಿಡೆ ಬೈದೇನ್ ಮೂಲಿ ಕಾರ್ಪೊರೇಷನ್ ಆಫೀಸ್. ಬೇಲೆಕ್ ಪೋಂದುಲ್ಲನಾ? ಅಂದನ್ ವರ್ಕ್ ಮಲ್ತೊಂದಿಲ್ಲ. ಬೊಕ ಜೋಕುಲು ಕಣ್ಣನಿ ಮಾತ? ಹಾ, ಫೈನ್. ಇಂದ ಇಂಗ್ ಮಸ್ತ್ ಮಸ್ತ್ ಪಾತೆರುಂಡು. ನಮ್ಮ ನಮ್ಮ ಓಲಾಡಲ್ಲ ಮುಲ್ಪನೆ ಕೈ ತಲ್ಕುಂದು ಪಾತೆರ್ಗ. ಅತ್ತಿ ಯಾನ್ ಇಡೀಗ ಟ್ರಾನ್ಸ್ಫರ್ ಆದ ಬತ್ತಿ ಪಕ್ಕ ಯಾನ್ ಏರೆಗೆ ತಿಕ್ಕದಿಜ್ಜಿ, ಎಂಕ್ ಇಲ್ಲಡೆ ಪೋಡು ಅರ್ಜೆಂಟ್. ಎಂಕಿ ದಾದ ಕಾರಣದಲ್ಲಿ ಪನೇರಿಜ್ಜಿ, ಎಂಕ್ ನಿನ್ನ ಮಾತ ಮಾತ ವಿಷಯಕ್ಕೆ ಏನೇನುಂಡು ಇಜ್ಜಿ. ಅಂಚತ್ ಇಲ್ಲದ ಗ್ಯಾಸ್ ಇನಿ ಬರ್ಪುಂಡು ಪಂತೀರಿ, ಅಕ್ಲು ಗ್ಯಾಸ್ ಬತ್ತನೆ ಪಿರ ಪೋಪುಂಡು ಐಕೆ ಅನ್. ಪಿರ ಪೋಂಡ ಎಲ್ಲೆ ಬರ್ಪುಣಿ, ಎಂಕಿ ಈ ಕಾರಣ ಪನೊಡ್ಚಿ. ಯಾನ್ ನೆಕ್ಸ್ಟ್ ಟೈಮ್. ಬೊರ್ಚಿ, ಎಂಕಿ ನೀ ಎಂಚಿನ ಪಂಡಲ ಕಾರಣ ಪನೇರ್ ನಿಜ್ಜಿ. ಎಂಕಿ ನಿನ್ನ ಮಸ್ತ್ ಪಾತೆರುಡು ಪಂಡ ಪಾತೆರುಡೆ. ಅಂಚತ್ ಯಾನ್ ಕುಡರ್ ತಿಕ್ಕುವೆನ್. ಇಜ್ಜಿ, ಯಾನ್ ಪಂಡೆತ ಇಜ್ಜಿ ಪಂಡ ಇಜ್ಜಿ. ಬಲ ಪೋಯಿ ಪಾತೆರ್ಗ ಬಲಯ ದಾದ ಮೂಲೊಂಜಿ ಜೋಕುಲ್ಲ. ಅಂಚತ್ತಿ. ಈ ಬಲ ಐತೆ ನೊಟ್ಟಿಗೆ ಬಲಯ. ಏ ಇಂದಾ ಮೂಲೆ ಕುಲ್ಲುಗತ ಬಲ. ಯಾನ್ ಪೋದಾತು. ಈ ಬಲ ಈ ಕುಲ್ಲು. ಶ್ಶೆ. ಶ್ಶೆ. ಯಾನ್ ಪೋದಾತು. ಓಡೆ ತೋಜ ಬರ್ಸ ಬರ್ಪುನ ಯಾನ್ ಐಕೆ ನೀರು ಹಿಡಿಲೆ ತೊಂಬತ್ತೀನಿ. ಅತ್ತೆ ಎಂಡ ಕೊಡೆ ಇತ್ತುಂಡು, ಬರ್ಸ ಬತ್ತುಂಡಲ ಯಾನ್ ಪೋತುವೆ. ಎಂಡ ಇಜ್ಜತ. ಓ, ಕೊಡೆ ಇಜ್ಜಾ? ಕನಪೆನ ಕೊಡೆ ಗೊತ್ತಾಪುಣ ಬರ್ಸ ಏಪ ಮಾತ ಬರ್ಪುಣೊಂದು. ವಾತಿ ಇದ್ದರೆ ಪನ್ರೆ ಆಪುಜಿ. ಅದೇಯಾ ಈ ಎಂಕ್ಲೆನ್ ನೆನಪು ಮಾಲ್ತಾನೆ ನಿಜ ಗೊತ್ತುಜ್ಜಿ. ಆಂಡ ಎಂಕಲ್ ಅಲ್ತಾರಂತೂ ದಿನಕ್ಕೂ ಹೊರಾಣಲ ನಿಕ್ಲೆನ್ ನೆನಪು ಮಾಲ್ತೊಂದಿತ್ತೇರು. ಇತ್ತೆ ಎಂಕಲ್ಡ ಒರಿದಿನ ನೆನಪು ಮಾತ್ರ ಬೇದಾಲಜ್ಜಿ. ಅವಂದು ಪನ್ನು ಅವಂದು ಎಂಚೋಲೇರು ಮಾತ ಇಲ್ಲಡು? ಹಾ, ಎಂಕಲ ಫ್ಯಾಮಿಲಿ ಅಡ್ಡ ಉಲ್ಲೇರು. ನಿನ್ನ ಫ್ಯಾಮಿಲಿ ಎಂಚೊಲ್ಲೇರು? ಉಲ್ಲೇರಿಯಾ. ಅತ? ಆರು ಹುಷಾರು ಉಲ್ಲೇರು. ಏ ಜನ ಜೋಕುಲ್ ನಿಕ್? ಆ ಜೋಕುಲು ಉಲ್ಲೇರು ಮಾತ. ನಿಕ್ಕೆ ಟೋಟಲ್ ಜೋಕುಲು? ರಡ್ಡು ಜೋಕುಲಿಯಾ. ಓ, ರಡ್ಡು ಉಂಡತಾ? ರಡ್ಡು ಲಾಣ್ ಜೋಕುಲು. ಅಂದ ಲಕ್ಕಿ. ಒರಿಯ ಡಿಗ್ರಿ ಮಲ್ತೊಂದುಲ್ಲೆ. ನಾನು ಪಿ ಯು ಸಿ. ಓ, ಜೋಕುಲು ಇವತ್ತು ಮಲ್ಲಯ್ಯ. ಬೊಕ ದಿನ ಪೋಯಿನ ಗೊತ್ತಾಪುಂಡ ಪನ್ನು. ಅತ್ತೆ ಅತ್ತೆ, ಕರೆಕ್ಟ್. ಬಂದು ನಿನ್ನ ಜೋಕುಲ್ದಾದ ಮಲ್ತೊಂದುಲ್ಲೇರು? ಅಕಲ ಅಕಲ್ ಗೊಬ್ಬೊಂದುಲ್ಲೇರು ಮತ. ಅಕಲೆಗೆ ನೀ ರಜೆ ಅಂಚ ಗೊಬ್ಬು ಇರು ಅವತ್ತಿಯ. ನಿನ್ನ ಮೇರೆ ಹಸ್ಬೆಂಡ್ ಮತ ಎಂಚೊಲ್ಲೇರು? ಒಂಡಿಯಾ. ಹಸ್ಬೆಂಡ್ ದುಂಬದ ಲೆಕ್ಕನೆ ಲೂಟಿ ಮತ ಉಂಡ? ಎಂಚಿನ ಲೂಟಿ, ಪ್ರಾಯ ಇಜ್ಜ ನನ್ನ ಒಡೆ ಲೂಟಿ. ಇಂದ ದುಂಬು ಪರೊಂದಿತ್ತುಂಡು, ಇತ್ತೆ ಪರ್ಪುನೊಂಜಿ ಬುಡ್ತುನೊಂದು ನೆಮ್ಮದಿ. ಸತ್ಯ? ಬಾರೆ ಪಾರ್ಕ್ ಬಂದಾಗಲ್ಲ ಒಂಚೂರು ದೆತ್ತೊಂದೆ ಬರಂತೀರತ. ಅವು ಮಾತ ನೆನೆಪುಂಡತ ನಿಕ್? ನಾನ್ ನೆನಪು ಮಾತ್ರ ಒರಿದಿನಿ ಅವು ಮಾತ್ರ. ಇತ್ತೆ ಪರ್ಪುಜಿ. ಜೋಕುಲ್ ಮಲ್ಲ ಒಂದುಲ್ಲತ. ಅಕ್ಲೆಗ್ ಒಂಚೂರು ಪೋಡಿವೇರು. ಆತ ದುಂಬು ಈ ಪನ್ನೆನ್ಕೇನೊಂದು ಇಜ್ಜಾನ್. ನೀ ಗೊತ್ತು ಜನಿಕ್ಲೆಗ್. ಅಂದಪ್ಪ. ನಾನು ಬುಡು, ನಿನ್ನ ಯಜಮಾನ್ರು ಆರೇತು ಬುದ್ಧಿ ಬಂದಿತ್ತೇರು ಆಯ್ತಾ, ಮಂಡೆಗೆ ಪೋಂದಿತ್ತುಂಡ. ಕರೆಕ್ಟ್. ಅವಂದು ಯಜಮಾನ್ರಿ ತೋಲ್ಪ ಬೇಲೆ ಗುಪ್ಪುನು. ಆರೆ ಅವಳೇ ಉಲ್ಲೇರು, ದುಂಬು ತಲ್ಪನೆ ಉಪ್ಪೋಡು ಉಪ್ಪೋಡು. ನೀವು ನಿನ್ನ ಹಸ್ಬೆಂಡ್? ಐಟೆ ಉಂಡು. IT ಅನ್ನ ಸರ್ವಿಸ್ ಸುಮಾರು ಆಂಡ ಆತ ಪಲ್ಲೆಕ. ಎಂಚಿನ ಸರ್ವೀಸಿಯಾ. ಜೋಕುಲ್ ಮಾತ ಮಲ್ಲ ಅನಕ ಅವು ಯಾವುಂಡ ಪನ್ನು. ಅವ್ವಾತಿ. ಬಕ ನಿಕಲ ಕಣ್ಣನೆ ಬಡಿದಿನ ಕೋಮಟಿಗಂದಯ್ಯ. ಯಾನ್ ಎಕಡ್ ದಿಂಚಕೇನೊಂದುಲ್ಲೆ ಆರದಾದ ಮಲ್ಪೇರು ಆರು ಒಲ್ಲಿರು ಆರು ಒಲ್ಲಿರು ಪನ್ನಗ ದಾದಡಲ ಪಂಡನೆಯ ಎಂಕುಲು ಒಟ್ಟು ಬತ್ತಿ ನಿಂದು ನಿಕುಲು ಸಾಧಾರಣ ದಕುಲತ್ತಾವ ಅತ್ತಿಯ. ಈ ಪ್ರಾಯಡ್ಲ ನಿಕುಲು ನನ್ನ ಪಾರ್ಕ್ ತಿರ್ಗುನ ಬುಡ್ತು ಜರತ. ದಾದೆ ದಾದ? ಅಲ್ಲ, ಪಿರೋಡ್ ನಿನ್ನ ಯಜಮಾನ್ರ ಬರಂದು ಪುನು. ಓ, ಈ ಓಡೆ ಉಂತೀನಿ ಯಾನ್ ಪೋಪೆ. ನಿಕುಲು ಇರುವೆರ್ಲ ಕುಲ್ದು ಪಾತೇರ್ಲೆ ಮುಲ್ಪನೆ ಪಾತೇರ್ಲೆ. ನೇ ಈ ರೌಲ್ ದಾದ ಮಲ್ಪುನು ಇಡೆ ಬೆಲೆ ಗುರ್ತ ದಿಕ್ಕಡೆ ಎನ್ನ ಗುರ್ತ ದಿಕ್ಕಡೆ ಎನ್ನ. ಸುಲೋಚನ. ಸುಲೋಚನನ್ನೇ ಅತ್ತಿಯ. ನಿಕುಲು ಓಲಿಯ ಕಣ್ಣನಿ ಬಡಿದಿ ಮಾಯಾತೀನಿ ಇರುವೆರ್ಲ. ಯಾನ್ ಎಕ್ಕಡ್ ದಿಂಚ ಮೊಳ್ಳಕ್ಕೆ ಏನೊಂದುಲ್ಲೆ ಓಲೇರು ಓಲೇರಿಂದು ಉಲ್ಲೇರು ಉಲ್ಲೇರು ಪನ್ಪೇರ ಅತ್ತಂದು ಎಂಕುಲು ಒಟ್ಟುಗು ಪಾರ್ಕ್ಗೆ ಬೈದಂದು ಪಂತಲ ಮೋಲು. ನಿಕ್ಕು ದಾನೆ ಪನ್ನೇರೆ ದಾನೆ ಪನ್ನೇರೆ ನಿಕ್ಕು ಆ? ನೇ ಇತ್ತೆಲ್ಲ ಪಾರ್ಕ್ ತಿರುಗುನ ಪೂರ್ತು ಜರತ ನಿಕ್ಕುಲ ಆವಲಿ ಅವ ಕಣ್ಣನೊಟ್ಟಿಗೆ ಬೈದಂದು ನಿಕ್ ಎಕ್ಕಡ ಎಂಕ್ ಪನ್ನೇರ ಐಜ. ಇಂದ ನಾನೊಂದ್ಸಲ ಪಾತಿರುವ ನೀ ಎಂಕ್ ಪೊರ್ತಾಂಡ್ ನಾನೊಂದ್ಸಲ ತಿಕ್ಕು ಅವೇ ಪರ್ಲಕಿರ ಪುದರೆಂಜಿನ ಬಂಡಾರು. ಸುಧಾಕರ್. ಆ ಸುಧಾಕರ್, ಸಾರಿ, ಮದತ್ ಫೋನ್ ಪ್ರಾಯಾಂಡತೆ. ಬರ್ಪೆ ಅವ ಬರ್ಪೆ ಅವೇ. ಹಾ. ಸುನ್ನಿ ಮೂಲು ಮೂಲು ಕುಲ್ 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 ಕುಲ್. ಎಂಚಲ್ಲ? ಹಾ, ಯಾನ್ ಹುಷಾರುಲ್ಲೆ. ಈರು? ಉಲ್ಲೆ ಉಲ್ಲೆ, ರಿಟೈರ್ಡ್ ಆಯೆ. ರಿಟೈರ್ಡ್ ಆಂಡೆ? ಆ, ರಿಟೈರ್ಡ್ ಆದಿತ್ತೆ. ಉಂದೆ ರಜೆತ ದಿನೊಟ್ಟು ಮಾನಸ, ಪಿಲಿಕುಳ, ಅಲ್ಪ ನಮ್ಮ ಕದ್ರಿ ಪಾರ್ಕದ. ಇತ್ತೆ ಆ ಲೈನ್ ನೆನಪುಟ್ಟಾದ್ ಪೋಯಿನಿ. ಇನ್ನೀ ಕಾಂಡೆ ಲಕ್ಕನಗ ಒಂಜಿ ಎಂಚಿನ ಆಯ್ನಿ ಮನದು ಗೊತ್ತುಜಿ. ಎಂಚಿನನ ಒಂಜಿ ಇನಿ ಎರೆಗ ಒಂಜಿ ತಿಕ್ಕರೆ ಉಂಡು ಅನ್ಪಿನ ಒಂಜಿ ಭಾವನೆ ಇಡು ವನ್ನಗ ಈ ಅಲ್ಪ ಈ ಉಡುಗೆ ತಿಕ್ಕಿ ಅವರಿಗೆ. ಉಡುಗೆ ತಿಕ್ಕದು ಎನ್ನೊಟ್ಟಿಗೆ ಪೋಟಗೆ ಪೋಡು ಅಣದು. ಯಾನ್ದಲ್ಲ ಯಾನ್ ಪಿಕ್ಚರ್ ಆಕ್ಟರ ಪೋಟಗೆಪ್ಪರೆ, ಯಾನ್ದಲ್ಲ ಪೊಲಿಟಿಷಿಯನ್ ಆಯೆ ಪನ್ನಿ. ಎನ್ನ ಮಾಮು ಮಂತೇರು ಇರ್ನ ತುಂಬುದ ಪೂರ ಗೊತ್ತುಂಡು, ಸೆಟ್ಟಿಂಗ್ ಇತ್ತಂಡೆ ಅಥವಾ. ಈ ಆಯ್ರು. ಸೆಟ್ಟಿಂಗ್. ಅತ್ತವೇ ನಮ್ಮ ಬಂಡ. ಮಾಮು ಇರ್ನ ಫ್ರೆಂಡ್ ಆದ ಪೆರೆ ಯಾವ? ಚತ್ತು, ನಮ್ಮ ಕಾಲೇಜ್ದ ಪೂರ ವಿಷಯ ಗೊತ್ತುಂಡೆ, ಪೂರ ವಿಷಯ ಗೊತ್ತುಂಡೆ. I ತೆಲ್ತು ತೆಲ್ತದ ಬನ್ಪೆ. ಇತ್ತೆದ ಜೋಕುಲೇಕ್ ಐತದಲ್ಲ ಬಿಲೆ ಇಜ್ಜತ. ನೆನಪು ಬತ್ತನ್ ಇಂದು ಕಾಕಜಿ ಬರೆಪಿನ. ಚೀಟ್. ಚೀಟದ ವ್ಯವಹಾರ. ಯಾನ್ ಬರೆತೀನಿ ಹಿಡ್ದು ಹೆಚ್ಚೆ ಹೀರೆ ಬರೆತೀನಿ. ಯಾನಾಂಡ ವೀಕ್ಲಿ ಒಂಜಿ ಬರೆಯುವಂತೆ, ಇರು 7 ಡೇಸ್ 7 ಲೆಟರ್ ಬರೆಯುವಂತಾರೆ. ಅಂದು ಜವಾಬ್ ಬತ್ತು ಜಿಡಬಕ ಎಂಚಿನ ಎನ್ನುನು. ದುಂಬುದ ಕಾಲೋಡ್ ನಮಗ ಫೋನ್ ಇತ್ತಂಡ. ಇತ್ತೆ ವಾಟ್ಸಪ್ ಬಿಡು, ಹಾಯ್ ಬಂಡ ಬರ್ರೆ ಪುರ್ಸೊತ್ತಿಜ್ಜಿ. ಅಂಚಿಡ್ದು hi, I love you ಅನ್ನೋದೇ ಬರ್ಪುಂಡು. Fast life. ಒಂದು ಎಂಕ್ ಒಂಜಿ ಬರೆತಿನ ಲೆಟರ್ ಕೊರ್ರೆ ಧೈರ್ಯ ಐತಿಜಿ ಸುರುಕು. ಮಲ್ಲೆ ಜವ್ ಆ ಟೈಮ್ ಅತ್ತೆ. ಐನ್ ಮಾತ ನನ ಇರು ಎನ್ನದು ಅವು ಪ್ರಯೋಜನ ಇಜ್ಜ ಹಿಡ್ದು. ಇತ್ತೆದ ಇರ್ನ ಲೈಫ್ ಎಡ್ಡೆ ಉಂಡತೆ. ಇರ್ನ ಸ್ವಂತ ಮಾಮಿನ ಮಗಳೇನು ಮದ್ಮೆ ಅದು ಪೊರ್ಲು ಡುಲ್ಲರತಿ ಆತೆ. ಏ ಇರು ಖುಷಿ ಟುಪ್ಪಲೆ ಆತೆ. ಇಲ್ಲ ಮತ ತೊಂದರೆ ಇಜ್ಜತಿ. ಅತ್ತು. ಆ. ಅವು ಆಯ್ ಸುರೂತ ಎಂಕ್ ನೆನೆಪುಂಡು, ಸುರೂತ ಲೆಟರ್ ಆಯ್ ಬಸ್ ಕಂಡಕ್ಟರ್ ದಯಾನಂದಿ. ಆಯ್ ಕೊನದು ಕೊರ್ತಿನಕ್ ಎಂತದ ಎಂಜಿನ ಮನ್ಸಿನಿಗೆ ನೆನಪುಂಡ ಎಂಜಿನು? ಐನ್ ಮತ್ತೆ ಇತ್ತೆ ನೆನೆಪುಟ್ಟಂಡು ವೇಸ್ಟ್. ದುಂಬುದೇನು ಮತ್ತೆ ಒಯ್ಕಿ ದುಂಬಿರು ಎಂಚಿನ ಮತ ಮಲ್ಪಂದಿನಿ. ಮಲ್ಪ ಮಲ್ಪುನೇನು ಪೂರ ಮಲ್ತದ ಆತನು. ಉಪದ್ರ ಕೊರ್ಪುನೇನು ಕೊಡ್ತಾರೆ. ಇರ್ಲಿ ಎತ್ತಿನಡೆ ಬತ್ತ ಜಿಂದಾಂಡ ಮೋನೆ ಬಾಪ ಅದು ಕುಲ್ದಿತ್ತಾರೆ. ಯಾನು ಎಂಚಿನ ಇರ್ ಪಂತಾರೆ ಐನ್ ಮಾತ ಅಗ್ರಿ ಆದಿತ್ತೆ. ಇತ್ತತೆ ಇತ್ತೆ ಇರ್ ದಾಯ ಐನ್ ನೆನಪುಟ್ಟವನಿ ಈತ್ ಏಜ್ ಆಯ್ಬಕ್ಕ. ಒಲ್ಪ ಇತ್ತು. ಒಲ್ಪ ಉಪ್ಪು. ಯಾನಿತ್ತೆ ಕಂದುಕದಲ್ಪುಲ್ಲ. ಕಂದಕ? ಕಂದುಕ D C office, ದುಂಬುದ D C office. ಓ, ಅಲ್ಪನ. ಆಯ್ತಾ, ಬ್ಯಾಕ್ ಸೈಡ್. ಪ್ಲಾಟಿನಮ್ದ ನೆನಪುಂಡ? ತಮಿಳ್ ಪಿಕ್ಚರ್ ಹೋತೀನಿ ನಾವ. ಅಯ್ಯೋ, ಅದು ನಮ್ಮ ಪಿಕ್ಚರ್ ತೂತೀನಿ. ಪಿಕ್ಚರ್ ತೂತಿನ ತೀರ್ನ ಕರ್ಮ. ದುಂಬುದ ನೆನೆಪಾನಗ ಕೋಪಲ ಬರ್ಪುಂಡು, ತೆಲಿಕೆಲ ಬರ್ಪುಂಡು. ತೀರು ಪಿರಾದ ಮೇಟ್ ಈರು ಕೈ ಪಾಡಿ ಅರ್ಪಂಡು. ಯಾರು ಮನಿ ಇಪ್ಪಂದೆ ಕುಲ್ದಿನ್ ತೂನಗಾಯ ತಮಿಳ್ದ ಕೈ ಬಾಡಿದ್ದು ನರಕ್ಕ ಮತ. ಅವು. ಪುಗೆಲ್ ಕೈ ದೀತಿನತೆ ಆನಿ. ಅವೊಂದು ಅದಿನ ಆಯ್ ಬಸ್ದ ಕಂಡಕ್ಟರ್ ತಿಕ್ಕದು ಬರ್ದಿನತಿ ಆಯ್ ದಯಾನಂದಿ. ಆಯ್ ಪ್ರತಿಭಾಲೆ ಸಮಯದಿನಿ. ಅಪ್ಪಗದ ಲೈಫೇ ಬೇತ್ ಮತ. ಎನ್ನದು ಫಲ. ಅವು ಪಿಕ್ಚರ್ದ ಪುದರ್ ನೆನಪುಂಡ? ತಮಿಳ್ ಪಿಕ್ಚರ್, ಪಿಕ್ಚರ್ ಒಲ್ ತೂತಾನಮ್ಮ. Picture old first the film ಇರು ತಮಿಳ್ಲೆ ತೊಂಪೋಯಿನಿ, ಅಡಿಮೈ ಪೆಣ್. ಅಡಿಮೇಲ್. ಅಡಿಮೈ ಪೆಣ್. ಎಂ ಜಿ ಆರ್ನ. ಎಂ ಜಿ ಆರ್ನ. ಮನೋಹರ್ ಅಕಲ ಮತ್ತ ಫಿಲ್ಮ್ ಉಲ್ಲೆ ತೊಂಬೈನಿ. ಐಡ್ದು ಪಕ್ಕ ಇರೊಂದಿನ ಬಾಲಾಜಿಗೆ ಪೋಯಿ ಬಂಡಿನಿ. ಶ್ರೀ ಬರ್ಪುಜಿ ಬಂಡಿ ನರಕದ ಮತ. ಒಂದು ಅತ್ತೆ. ದಾದಿ ದುಂಬುದೇನು ಎನ್ನದು ಇರ್ನಾತಿಗೆ ತೆಲಿಪುನ. ಒಂಜಿ ಓನಗ ಒಂಜಿ ಪಾತೆರ ಬಂದು ಪೋತೊಲಿ ಅತ ಆವಣದು. ಅವೇ ಎಂಕ್ ಬಾರಿ ಬೇಜಾರ. ಎಂಕ್ ಎನಡ ಒಂಜೇ ಒಂಜಿ ಪಾತೆರ ಪನಂದೆ ಪೋಯಾತ. ಯಾನ್ ಪೋಡುಂದಾಂಡ ಯಾನ್ ಮಾತ್ರ ಕಾರಣತ್ತ, ಇರ್ಲ ಕಾರಣತ್ತ. ಅವು ಒಂಚೂರು ಇರ್ನ ಮೈಂಡ್ ಇತ್ತಂಡೆ ಎಡ್ಡೆ. ಅತ್ ಕಾರಣ ಪಂಡ ನಿಗ್ ಗೊತ್ತುಂಡು, ಎನ್ನ ಅಮ್ಮನ ವಿಷಯ ಗೊತ್ತುಂಡತ. ಅಂದ್ ಇರ್ನ ಅಮ್ಮ ಇರೆಡ ಪಂಡೆರು ಮಾಮುನ ಮಗಲಿನೇ ಮದ್ಮ್ಯಾಲೆ. ಇರ್ನ ಅಪ್ಪೆ ಇರೆಗೆ ಜನ್ಮ ಕೊಡ್ತಿನ ಆರು ಆರು ಕೊಡ್ತಿನ ಮೋಕ್ಯ ಅವು ಇರೆಗೆ ಕಡೆ ಮುಟ್ಟಲ್ಲ. ಐಕ್ ಅರೆಗೆ ಎದುರಾದ ಇರು ಪೋಪುನ ಬೊಡ್ಚಿ ಬಂಡದು ಯಾನ್ ಎನ್ನ ಸಾಧಿತುಯೇ. ಇರು ಇತ್ತೆಲ್ಲ ಫೈನ್, ಕರೆಕ್ಟ್ ಉಳ್ಳಾರು ದಾನೆ. ಅಂಡಲ ತೊಂದರೆ ಜತೆ. ಅಂಡಲ ಒಂಜಿ. ಇರ್ನ ಮಾಮನ ಮಗಲ್ಲ ತೋರಾದು ಎಡ್ಡೆ ಹೆಲ್ತ್ ಇತ್ತಲ್ಲ, ಕರೆಕ್ಟ್ ತೂತೆ ಅನ್ ನಿಕ್ಲ ಫಂಕ್ಷನ್ ಬತ್ತುಪ್ಪುನಗೆ ಅನ್ ತೂತೆ ಇಲ್ಲ ಅಲ್ಲಿ. ಹಾ, ಅಂದತಿ. ಅತ್ತು. ನಿಕ್ಲ ಜಾತ್ರೆ ದಪ್ಪ ಬತ್ತಿನ ಅಲ್ಲಿ ತೂತಿಜಾ? ಒಂಜಿ ಫೋನ್ ಎಂಚಲ ಇತ್ತುಜಿ, ಒಂಜಿ ಕಾಗಜಿ ಅಂಡಲ ಬರೆತೊಲಿಯತ ವನದು ಒಂಜಿ ಒಂಜಿ ಮನಸ್ಸುಡು ಇತ್ತುಂಡು. ಒಂಜಿ ಕಾಗಜಿಕ್ಲ ನಮ್ಮ ಏತು ಬರೆಯೊಂದಿತ್ತ ಶಾಲೆ ಪೋನಾಗ, ಕಾಲೇಜಿಗೆ ಪೋನಾಗ ತಾನೇ. ಅವು ಒಂಜಿ 35 ಪೈಸಾ ನಿಕ್ ಹೆಚ್ಚ ಕಮ್ಮಿ ಅಂಡ ಅಪಗ. ಕಾಸದ ವಿಷಯ ಅತ್ತಿ ದಯಗೆಂದಿಕೆ. ಇನ್ಲ್ಯಾಂಡ್ ಲೆಟರ್ 35 ಪೈಸಾ ಇತ್ತು ಅಪಗ. ಕಾಸದ ವಿಷಯ ಗತ್ತವು ಈರ್ ಪೊಕ್ಕಡೆ ಎನ್ನ ಮಿತ್ತು ಶಕ್ಕು ಮಲ್ಪೋಚಿ. ವಿಷಯದ ಆದಾಂದಿಕೆಯಿಂದ ಈರ್ ಇರ್ನ ಇಲ್ಲದಕ್ಲಿ ಇರೇನೇ ನಂಬುದುಲ್ಲೇರು. ಅಪಗ ಇರೇನಿ ಯಾನು ಹಾಳು ಮಲ್ತದ, ಯಾನು ಎನ್ನ ಸಾದಿಗೆ ತೊಂದು ಪೋಯಂದಾಂಡ ತಪ್ಪತಿ. ಇರ್ನ ಅಪ್ಪೆನ ಶಾಪ ಎಂಕದಾಯಗಿ ಐಕ್ ನಿಕ್ಲು ಖುಷಿ ಟುಪ್ಪುಲೇ ಪಂಡದು ಯಾನು ಎನ್ನಾತಿಗೆ ಪೋತೀನಿ ಅತ್ತಂದೆ ಎಂಕೇರ್ಲಪ್ಪ ಇಜ್ಜಾಂಡ್. ನಮ್ಮ ಕುಡ್ಲಾಡ್ದು ನೆಕ್ಕು ಬೋತಿನತ ಉಡುಪಿಗೆ ದಾಲ ಬೇಲೆ ಒಪ್ಪಂದೆ ಆ ಕೆಂಪು ಗೀಟದ ಒಂಜಿ ಬಸ್ ಇತ್ತನತ, ಹನುಮಾನ ಇಂಜಿನ ಕೆಂಪು ಗೀಟದ. ಹನುಮಾನ. ಕೆಂಪು ಗೀಟದ ಹನುಮಾನ್ ಬಸ್ ಐಟು ಬೋತಿನತ. ಹಾ, ಸಮ ಸಮ. ಐಟು ಬೋತಿ ಪಿರ ಬನ್ನಾಗ ಒಂದು ಶಂಕರ್ ಇಟ್ಟಲ್ಲ. ಸಂಗ. ಆ ಬಸ್ಸುಲು ಒಲ್ಲನೈತೆ, ಆ ಕೆಂಪು ಗೀಟದ ಹನುಮಾನ್, ಶಂಕರ್ ವಿಠಲ್, ಸಿಪಿಸಿ ಅವು ಪೂರ ಬಸ್ ತೂವರ ಆಸೆ ಆಪುಂಡಿತ್ತೆ. ಇತ್ತೆದಾಲ ಇಜ್ಜಿ, ಮುಲ್ತುಡ್ ದಾಡೆ ಪೋಣೆ ಪ್ಯಾನ್ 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 ಅನ್ನೋದು ವಾರ್ನ ಮಲ್ತದೇ ಪೋಡು. ಇತ್ತೆ ದಕಲ್ ದಾಲ ಇಂದು ಇಜ್ಜಿ, ಇತ್ತೆ ಒಟ್ರಾಸಿ ಮತ. ಒಟ್ರಾಸಿ. ಇತ್ತೆ ಪಾತ ದುಂಬು ಮತ ಎಂಕ್ಲು ಏತೋತಿಕ್ ಇತ್ತೆ ನಮ್ಮ ಬಾವುಟ ಗುಡ್ಡೆ ಮತ ಪೋದು ಕುಲ್ಲೊಂದು ಇಜ್ಜಾಂಡ. ಬೊಕ್ಕ. ಇತ್ತೆ ಬಾವುಟ ಗುಡ್ಡೆ ಏರ್ಲ ಪೋಪೇರ ಪೋಪು ಜೇರು ಕಮ್ಮಿ ಆತೀರಿ. ಇತ್ತೆ ದಾಯಕಿಂದಿಗೆಂಡ ಡೈರೆಕ್ಟ್ ರೂಮ್ಗೆ ಪೋಪು ಅಂಚಿನ ಆತನು ಬೊಕ ದಾದಿ ನರಕ ಮತ. ರೂಮುಗೆ ಹೋಗಿನಿ ಆತ. ಅಂಚತ್ತಿ ಓ ಪಾತೇರ್ ಇತ್ತನಲ್ಲ, ಪಬ್ಲಿಕ್ ಪಾತೇರ ಫೋಟೋ ತೆಪ್ಪಿರತ್ತಾ. ಅಂಚ ರೂಮ್ ಕುಲ್ಲೊಂದು ಪಾತೇರು. ಅಂದ ಅಂದ ಅಂದ. ಅಂಚ ಮತ ಉಂಡು. ಇತ್ತೆದ ಅಪ್ಪೆ ಅಮ್ಮೆ ಎಲ್ಲ ದಾಲಕ್ಕೆ ಏನೊಂದು ಇಜ್ಜೇರು ಏರ್ಲ. ಏನು ಜೇರು ಅತ್ತು ಇತ್ತೆ ಜೋಕ್ಲೆನ ಅಂಚನೆ ತೂಪೇರು, ಜೋಕುಲ್ಲ ಅಂಚನೆ ಉಪ್ಪೇರು. ನಮ್ಮ ಲವ್ ಮನ್ನಾಗ ಬೆರಿಕ್ ಬೂರೊಂದಿತ್ತು. ಇತ್ತೆ ಆಮೇಲೆ ಏನು ಮಗ ಲವ್ ಉಂಡಾ, ಮಗ ಮಗಲ ಮಗಲಗ ಲವ್ ಉಂಡಾ, ಲವ್ ಉಂಡಾ ಎಂಚಿನ ಟೈಮ್ ಬದಲಾತ ಅಂದೆ. ಸುನಿ, ಒಂದು ನಿನ್ನಡ ವಾಟ್ಸಪ್ ಪೂರ ಉಂಡಾ? ಯಾನ್ ಮೊಬೈಲ್ ಯೂಸ್ ಮನ್ಪುಜಿ. ಅವೇ ಯಾನ್ ಎನ್ನಿಯೇ ಈ ಮೊಬೈಲ್ ಮನೆ ಇತ್ತಂಡ ಎಂಕ್ ಒಂಜಿ ದಿನ ಅಂಡಲ ಕಾಲ್ ಮಲ್ದುವ ಮಣದು ಎನ್ನಿನಿ ಯಾನ್. ಏರೇಗ್ ಮಲ್ತದುಂಡಲ್ಲ, ಇರೇಗ್ ಮಲ್ತುದಾಯೆ ದಯಕಿಂದ ಕೇಂಡ ಈರ್ನ ಫ್ಯಾಮಿಲಿನ ಹಾಳು ಮಲ್ಪರೆ ಎಂಕ್ ಇಷ್ಟ ಇಚ್ಚಿ. ಈರ್ ಖುಷಿ ಟುಪ್ಪುಲೆ ಎಂಕ್ಲ ಎಂಕಲ್ ನಾತಿಗೆ ಒಪ್ಪುವ ಅಂಚ. ಇರೇಗ್ ಈರ್ನ ಯಂಗ್ ಲೈಫುಡೆ ಯಾನ್ ಉಪದ್ರ ಕೊಡ್ತೀನಲ್ಲ ಅತ್ತು ಬೊಕ ಈ ಏಜ್ಡ್ ಯಾನ್ ಉಪದ್ರ ಕೊರ್ಪೇನೆ ಬಲ್ಲೆ. ಅಂಚ ನಮ್ಮ ಅವು ಪೂರ ಉಪದ್ರ ಬಣ್ಣದು ಎನ್ನಾರೆ ಆಪುಜಿ, ನಮ್ಮಲ್ಲ ಒಂಜಿ ಮನುಷ್ಯರತ್ತ ಮಾನವ. ನಿಜವಾದ ಎಂಚಿನ ಅಂದಕೇಂಡ ಈರ್ ಕೊಡ್ತೀನಿ ಉಪದ್ರಲು ಎತ್ತೋ ಉಂಡು ಆ ಲೆಕ್ಕೋಡು. ಯಾನ್ ಇನ್ನು ಮುಟ್ಟ ಇರೇ ಉಪದ್ರ ಮಲ್ತಿಜತೆ ಮಲ್ದೇನೆ. ಅತ್ತು ಒಂಜಿ ಉಪದ್ರ ಬನ್ ಯಾನ್ ಇಂಚಿನ ಮಲ್ದಿನ ಒಂಜಿ ಹೋ. ಎಂಚಿನ ಮನ್ಪಂದಿನಿ ಇರೇಕ್ ಯಾನು ಎಂಚಿನೇಕಲ ಟೈಮಿಗೆ ಬತ್ತಿಜಿಂದಾಂಡ ಯಬ್ಬಾ ಮೋನೆ ಪಾಪ ಒಂದು ಆ ಕಾಲೇಜ್ದ ಬುಕ್ ಒಂದಿತ್ತು ದಕ್ಕೊಂದಿತ್ತಾರೆ. ನಮ್ಮ ಕಲ್ಪನ ಬುಕ್ ನೀರು ಏತ್ ಸರ್ ದಕ್ಕದಿದ್ದಾರೆ ಎನ್ನ ಮುಚ್ಚುಂಟು. ಅವು ಲವ್. ಲವ್ ಎಂಚಿನ ಲವ್ ಹೋದಾನೆ and. Love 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 ಒಕ್ಕ ನಮ್ಮ ನಮ್ಮ ಡೈಲಿ ಬಸ್ ಬರೋಂದಿತ್ತು. ಈರೆಗೆ ನೆನೆಪುಂಡ ಓರ ನಮ್ಮ ಕರ್ಮು ಜ್ಯೂಸ್ ಪರ್ನಾಗ ಹಿರಿಗೆ ಯಾನ್ ಪಂಡಿನ ಕಾಸು ಇಜ್ಜಿನ ದಾಯಿಗೆ ಪರ್ರೆ ಬರ್ಪುಂಡು ದುಮ್ನ ನಮ್ಮ ಕಾಸು ಇಜ್ಜಂದೆ ನರಕ ಬತ್ತಿನೇಕ್ ಐಕಿರ ಆ ಜ್ಯೂಸು ನೆನ ಮುಸುಂಡು ದಕ್ಕಿಜ್ಜಾರ ತೇತದಿಜ್ಜಾರ ಇಂಚ. ಬುಡು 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 ಬುಡು. ಬಕ ಆ ಇರು ಮಲ್ತಿನ ಇರು ಎಂಚಿನ ಕಷ್ಟ ಕೊರ್ನಲ್ಲ ಯಾನ್ ಸಹಿಸದಿತ್ತೆ. ಓ ನಮ್ಮ ಅವು ಏತ್ ನಂಬರ್ 5 ನಂಬರ್ದ ಬಸ್ ಇಡು ಪೋಂದು ಪುನಾಗ ಐಟ ಕಿರಣ್ ಇತ್ತೇತ ಡ್ರೈವರ್. ಕಿರಣ್ ಅತ್ತು, ಆಯ್ ಅನಿಲ್. ಅನಿಲ್ ಅನಿಲ್ ಅನಿಲ್. ಆಯೆ ಆಯೆ ಹೊರ ಇಲ್ಲಾಡ್ ಮಂತಿನತ ಎನ್ನ. ಈರಡ. ಎನ್ನ ಅಮ್ಮೆರಡ ಅವೇ ಬಸ್ ಇಡು ಬನ್ನಾಗ ಅಮ್ಮೆರಡ ಬಂತೀನಿ, ನಮ್ಮ ಮಗ ಕೊಂಚೂರು ತೂಲೆ, ಮಗ ಕೊಂಚೂರು ತೂಲೆ ಗೊತ್ತುಜ. ಆ ಇತ್ತೆ ಮುನಿಯನ್ನ ಕೈಕ್ ತಿಕ್ಕೋಡು ಮುಜಿಗಾಸ್ದ ಯಾನ್ ಸತ್ಯ ಮನ್ಪ್ಯಾನ್. ಇತ್ತೆ ಈ ರಾಯ ತಿಕ್ಕಂಡಲ್ಲ ಹಾಕುಜಾರು ದಯಂದು ಬಂಡ ಆಯ್ ಹುಷಾರಿ ಜಂದ ಆಸ್ಪತ್ರೆ ಇಡುಲ್ಲಿ. ಆಯ್ ಇತ್ತೆ ಹುಷಾರಿ ಜಂದ ಸುಮಾರು ಟೈಮ್ ಆನ್. ಅಂದ. ಆಯ್ ಒಂದು ಸೈಡ್ ಇಚ್ಚಿ. ಸೊ ಎಡ್ಡೆ ಅವಟ್ ಎಡ್ಡೆ ಅವಟ್. ಬೊಕ ಈ ರಾಕು ನೋಡಿ ಈಗ. ನಮ್ಮ ಎಂಚಿನ ಬಂಡ ಪೂರಾ ಲೋಕ ಪಾತೆರೊಂದಿತ್ತುಂಡು 1985 ಲವ್ ಸ್ಟೋರಿ ಬಣ್ಣದು. ಇತ್ತೆ ಎಂಚಿನ ಲವ್ವ ಎಂಚಿನ ಸ್ಟೋರಿಯ ಆ ಭಗವಂತ ಕೊಂಜಿ ಗೊತ್ತಾವು ಎಂಚಿನ ಬಣ್ಣದು ಅಂಡಲ. ವಿಷಯ ಪನ್ಪಿನಿ. ಗೊತ್ತುಪ್ಪುನಿ, ಅರೆಗ್ ಮಾತ್ರ. ಅಂಡಲ ಇಜ್ಜಿಂದಲ. ಏರ್ಲ ಉಪ್ಪಡ್ ಅಂಡ ಎಂಕ್ ಎನ್ನಂಚಿನ ಎರೆಗ್ಲ ಬರ್ರೆ ಬಲ್ಲಿ ಪನ್ಪಿನಿ ಅನ್ ಅಂಚ ಪನ್ಪಿನಿ ಅನ್. ಇರೆಗ್ ದಾನೆ ಆತನ್ ಇರ್ನ ಸ್ವಂತ ಫ್ಯಾಮಿಲಿದ ಉಲಾಯ್ಡೆ ಇರ್ನ ಮಾಮಿನ ಮಗಲೇನೆ ಇರ್ ಮದ್ಮೆ ಆತಾರೆ. ಇರ್ನ ಅಪ್ಪೆ ಇರ್ನ ಒಟ್ಟಿಗೆನೇ ಇತ್ತಂಡು. ಇತ್ತೆ ಎಂಚೆ ನಂದು ಗೊತ್ತು ಜಂಕ್ ಅಂತೂ ಯಾನ್ ಪಂಡಿನ ಯಾನ್ ಇರ್ನ ಬೆಸ್ಟ್ ಫ್ಯಾಮಿಲಿ. ಸುನ್ನಿ, ಏರ್ ಬಣ್ಣಿ ನಿಕ್, ಏರ್ ಬಣ್ಣಿ. ದಾನೆ? ಏರ್ ಬಣ್ಣಿ. ಪಣ್ಣೆತ್ತು ಯಾನ್ ಅವು ಪೂರ ಆಯಿ ಬಕ್ಕನೆ ಪೋತಿನಾಲತೆ. ಓಕೆ, ಪಂಡಿ ಬಕ್ಕನೆ ಪೋತಿನತೆ. ಅತ್ತು, ಈತ್ ಪ್ರಾಯ ಅಂಡಲ ಇತ್ತೆದ ಪೊಣ್ಣು ನಲ್ಕನೆ ನಿನ್ನಲ ಅತ? ದಾನೆ? ಒಂಜಿ ಕಂಟೆಲಿಡು ಒಂಜಿ ಕರ್ಯಮಣಿ ಇಜ್ಜಿ ಅತ? ಹಾ, ದಾನೆ ತೆಲ್ಪುನು? ಅತಿ. ಹಾ. ಈ ಮಾತಿರ್ಲ ಕೆಕ್ಕಿಲ್ದ ಕರಿಯಮಣಿ ಇತ್ತನ್ನ ಮಾತ್ರ ನಾಲು ಕಂಡನಿತ್ತಿನಾಲು. ಏತೋ ಇತ್ತದ ಪೊಣ್ಣುಲೇನು ತೂತು ಜರ ಕೆಕ್ಕಿಲ್ ಕರಿಯಮಣಿ ಬಂಡ ಮದಿಮೆದ ದಾರದಾನಿ ಮಾತ್ರ ಕಟ್ಟುವಿರ. ಹಿಡ್ದು ಬೊಕ್ಕ ಅಕಲ ಕೆಕ್ಕಿಲ್ದ ಕರಿಯಮಣಿ ಒಪ್ಪುಜಿ. ಫ್ಯಾಷನ್ ಬೋರ್ಡ್ ಕಟ್ಲೆಕ್ಕ ಕಟ್ಟುವಿರಿ. ಆಂಡ ಎನ ನೀರು ಲೆಕ್ಕ ಪಾಡಿಯರತಿ ಖುಷಿ ಆಂಡ್. ಆಂಡ ಎಂಚಿನ ಅಂದ್ ಕೇಂಡ, ಯಾನ್ ಅಂಚಿನ ಪೊಣ್ಣು ಅತ್ತಂದೀರು ಯೋಚನೆ ಮಲ್ಪಿ. ಯಾನ್ ದುಂಬೆ ಎಂಚ ಇತ್ತಿನಾಲು ಇತ್ತೆಲ್ಲ ಅಂಚೆನೆ ಉಲ್ಲೆ. ಕರಿಯಮಣಿ ಕಟ್ಟಂಡತ್ತೆ ಎನ್ನ ಕೆಕ್ಕಿಲ್ಡು ಉಪ್ಪುನಿ. ಅಂದ ಅತ್ತು, ಇತ್ತೆ ನಿನ್ನ ಕಣ್ಣನೇ ಜೋಕುಲು ಪುರ ಒಲ್ಪ ಒಲ್ಪ ಒಲ್ಲೇರು ಓಲ್ಲೇರು? ಕಂಡನೆ ಆಪುನಾರು ಉಲ್ಲೇರು. ಕಣ್ಣ ಎದುರುಡೆ ಉಲ್ಲೇರು. ಆಂಡ ಅರ್ನ ಲೈಫ್ ಬೇತೆ, ಎನ್ನ ಲೈಫ್ ಬೇತೆ. ಪಂಡ ಅರ್ಥ ಆಯ್ತು ಎಂಕ್. ಇನ್ನು ನನ್ನ ಪಂಡದ ಸುಖ ಇಜ್ಜಿ. ಹಿಡ್ದು ಇಂಚೆನೆ ಇತ್ತಂಡ ಬೆಸ್ಟ್. ಈ ಈ ಎನ್ನಂಚೆನೇನಾ ಏರ್ ಬಣ್ಣಿ ನಿಕ್? ಎನ್ನಂಚಿನ ಬಂಡ ದಾದಿ ದಾದಿ ಎನ್ನಂಚಿನ. ನಿನ್ನ ಗಂಟಲ್, ನಿನ್ನ ಗಂಟಲ್ದೆ ಬಂಡ್ಪೆ. ಯಾನು ಎಂಕ್ ನನಲ ಮದುವೆ ಆತುಜಿ. ಯಾನ್ ನಿನ್ನ ನೆನೆಪುಡೆ ಬದುಕೊಂದಿತ್ತೆ, ಬದುಕೊಂದುಲ್ಲೆ. ಈತ್ ವರ್ಷ ಅಂಡಲ ಯಾನು ವಾ ಒಂಜಿ ಪೊಣ್ಣನ್ಲ ತೂತುಜಿ, ವಾ ಒಂಜಿ ಪೊಣ್ಣಗ್ಲ ಯಾನು ತಾಳಿ ಕಟ್ಟುದಿಜಿ, ಮದುವೆ ಆತುಜಿ ಯಾನು. ಇರ್ನ ಅಪ್ಪೆ ಪಂಡಿನತಿ ಅರ್ನ ಪಲಾಯನ ಮಗಲೇನು ಮದ್ಮೆ ಅಪ್ಪುನಿ ಅಂಚ ಇಂಚ. ಅಯ್ಯೋ, ಅವ್ವೇ ಪಣ್ಣಿ ಯಾನ್, ಅವ್ವೇ ಪಣ್ಣಿ. ಎನ್ನಡ ಪಣಂದೆ ಪೋಯ ತಾವಣದು. ಅಪ್ಪೆ ಅಪ್ಪೆ ಪಣ್ತಿನ ಪಾತೆರ ಯಾನ್ ಕೇಂದುಜಿ. ಯಾನ್ ಆಪುಜಿ ಬಂಡೆ, ಆಪುಜಿ ಬಂಡೆ, ಮದ್ಮೆ ಆಪುಜಿ ಬಂಡೆ. ಪೂಜಿ 4 ವರ್ಷಡ್ ಅಪ್ಪೆ ತೀರ್ಪೋಯಿರು. ಈ ರೀತಿ ಅಪ್ಪಗ? ಯಾನ್ ಬ್ಯಾಂಕ್ದ ಎಕ್ಸಾಮ್ ಬರೆದು ಪಾಸ್ ಆದು, ಯಾನು ವಿಜಯ ಬ್ಯಾಂಕ್ ಬೇಲೆ ಮಲ್ತದ್ದು ರಿಟೈರ್ಡ್ ಆಯೆ. ಎಂಕ್ ಏರ್ಲ ಇಜ್ಜಿ, ಎದುರ್ಲ ಇಜ್ಜಿ, ತಿರಲ ಇಜ್ಜಿ. ಯಾನ್ ಇದು ಇಲ್ಲಡು ಒರಿಯನೆ ಉಲ್ಲೆ, ಕುಸಿಟುಲ್ಲೆ. ಇಂಚೆನೆ ರಜೆತ ಟೈಮ್ ಪಿದೈ ಪುರ ಬರೊಂದುಲ್ಲೆ. ಅಂಡ ಇನಿ ನಿನ್ನನ್ನು ತೂದು ಆ ಭಗವಂತೆ ಮೂಲ ದಯೆ ಕಡಪುಡ್ನಿ ಮನದು ಇತ್ತೆ ಗೊತ್ತಾಂಡ್ ಎಂಕ್. ಈರೆಂಚ ಮದ್ಮೆ ಆವಂದ ಕುಲ್ದಾರ? ಯಾನ್ ಈರೇನು ಎನ್ನದು ಯಾನ್ಲ ಮದ್ಮೆ ಆವಂದೇನೆ ಈತು ವರ್ಷ ತಿಂಚು ಉಲ್ಲೆ. ಎನ್ನ ಮನಸ್ಸನ್ನು ಕೊರಿಯ ಕೊರ್ದು ಎನ್ನ ಜೀವನ ಕೊರಿಯ ಕೊರಿಯರ್ ಎಂಕ್ ಇಷ್ಟ ಇತ್ತು. ಯಾನು ಮದ್ಮೆ ಆವಂದೇನೆ ಈತು ವರ್ಷ ತಿಂಚು ಉಲ್ಲೆ. ಆಂಡ ಎಂಕೀರ್ ಸತ್ಯ ವಿಷಯ ತೆರಿನ ಎಡ್ಡೆ. ನಮ್ಮ ತೂಪಿನ ಕಣ್ಣಿಗೆ ಏತೋ ವರ್ಷ ಲವ್ವರ್ಸ್ ನಕಲಿ. ಆಂಡ ಈತ ಪ್ರಾಯ ಆಂಡಲ ಇರೆಲ್ಲ ಮದ್ಮೆ ಆತಿಜಿ, ಎಂಕಲ ಮದ್ಮೆ ಆತಿಜಿ. ಎಂಕಲ ಇಂಚೆನೆ ಉಪ್ಪುಗ. ಮದ್ಮೆ ಆವರೆ ಪ್ರಾಯ ಬೋಡು ಮಣದುಂಡ? ಮದಿಮೆ ಆವೆರೆ ಪ್ರಾಯ ಬೋಡುಂದಿಚ್ಚಿ. ಆಂಡ ಒಂಜಿ ಉಂಡು, ಒರಿಯಡ ಮೋಕ್ಯ ಮಲ್ಪೊಡುಂದಾಂಡ ಪ್ರಾಯ ಬೋಡುಂದಿಚ್ಚಿ. ಆಯಡ ಮದಿಮೆ ಆಪುನಿ ಅತ್ತಂದಾಂಡ ಆ ದುಂಬುದ ಸುಖನು ಬಯಸುನಿಂದಾಂಡ ಅಕ್ಕಲ್ನ ಪ್ರಾಯಲ ಅಗತ್ಯ ಉಂಡು. ಈ ಅಪ್ಪೆ ಅಮ್ಮೆ ಜಬರ್ದಸ್ತಿ ಜೋಕುಲೆಗ್ ಆಯಡ ಮದ್ಮೆ ಅಲ್ಲ, ಸಂಬಂಧದ ಎಡ ಅಲ್ಲ, ಕಾಸುದ ಎಡ ಅಲ್ಲ, ಕುಟುಂಬದ ಎಡ. ಇಂಕ ಅಂಚೆನೆ ಆಂಡ್. ಆ ಒಂಜಿ ಕಾರಣಕ್ಕೋಸ್ಕರ ಯಾನ್ ಇಂಚೆನೆ ಒರಿದು ಪೋಯೆ. ಎನ್ನ ಆಸೆದ ಪ್ರಕಾರ ನಿನ್ನಡ ಮದ್ಮೆ ಮಲ್ತು ಕೊರ್ತು ಬೇಡ, ಇನ್ನು ಏತು ಕುಸಿಟ್ಟಿತ್ತದು. ಮಲ್ಲೆಜ್ಜಿ, ದೇವೇರ್ನ ಇಷ್ಟನೇ ಅಂಚೆನೆ ಇತ್ತು ನಿಂದಾಂಡ ನಂಗೆ ದಾಲ ಮಲ್ಪರ ಆಪುಜಿ. ಆಂಡ ನನ್ನ ದುಂಬಗ್ ನಮ್ಮ ಪಾತೆರೊಂದು ಉಪ್ಪುಗ, ಖುಷಿಟುಪ್ಪುಗ, ಮೋಕೆಡುಪ್ಪುಗ. ಈ 72 ವರ್ಷ ಪ್ರಾಯೋಡು ಯಾನ್ ನಿನ್ನ ಕೈ ಕೇನುಲಿಯ ಸುನಿ. ಮೋಕ್ಯಾಗೆ ಯಾಪಗುಲ ಪ್ರಾಯ ಆಪುಜಿ. ನಮ್ಮ ಶರೀರಗು ಪ್ರಾಯ ಆಪು. ಅವು ಮಾತೆರ್ಲ ನೆನಪುದಿಂದ ಆತೇಯ. ಬೊಕ್ಕೆಂಚಿನ ಮಂತೆ. ಬೊಕ ಪಂತೇರು ಇರು ಟಾಯ್ಲೆಟ್ ಮಾತ ತಿಕ್ಕದು ಬೂರ್ದಿನ. ಅವು ಪೊಕ್ಕಡೆ, ಅವು ಪೊಕ್ಕಡೆ. ಸತ್ಯವಲ್ಲೇ. ಯಾನ್ ತಿಕ್ಕದು ಬೂರ್ದುಜಿ, ಹೊರ ಬೂರ್ದಿತ್ತೆ. ಅವು ಎರೆಗ್ಲ ಪನೊಡ್ಚಿ ಪಂತೆ ಅನ್. ಆರ ಎಂಡ ಪಂತೇರು? ಅಂತೇನಾ? ದುಂಬಾದೆ. ಅವು ನಾ 32 ಮಾ 40 ವರ್ಷ ದುಂಬು. 40 ವರ್ಷ ಅವು ದಾದ ಮಂದಿನಿ ಟಾಯ್ಲೆಟ್ ಇಡು. ಮುಜಿಗಾಸ್. Okay okay. ನಮ್ಮ ಪಾತೆರೊಂದು ಉಪ್ಪುಗ, ಖುಷಿಟುಪ್ಪುಗ, ಮೋಕೆಡುಪ್ಪುಗ. ಈ 22 ವರ್ಷ ಪ್ರಾಯೋಡು ಯಾನ್ ನಿನ್ನ ಕೈ ಕೇನುಲಿಯಾ ಸುನಿ? ಕೋನು ಕೋನು. ಹೆಜ್ ಮೋಕೆಡುಪ್ಪುಗ ನಿಜವಾದ. Be like Bola.